ಅಂಕುಲು ಬ್ರೆಡ್ ಚೀಸ್ ಎಂಚ ಮಲ್ಪುನ್ ಪಂಡ ತೂಕ ಮಸ್ತ್ ಕಡಿಮೆ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಲ್ತದ ಮಲ್ಪುನಂಚಿನ ಒಂದು ರೆಸಿಪಿ ಅಂಚನೆ ನಿಗಲಿಗೆ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊಡ್ಲೆ ಅಂಚನೆ ಶೇರ್ಲ ಮಲ್ಪಲೆ ಎತ್ ಶೋಕಾದ ಆತಂಡ ಒಂಜಿ ಮಿಕ್ಸಿಂಗ್ ಬೌಲ್ಗೆ ತೊಂದೆ ಐಕ್ ರೆಡ್ ತೆತ್ತಿಪುಡದು ಪಾಡೋದಿಲ್ಲ ಒಂಜಿ ಚಿಟಿಕೆದಾತು ಉಪ್ಪು ಪಾಡೋದಿಲ್ಲ ಸರೀಟ ಈ ಥರ ಮಿಕ್ಸ್ ಮಲ್ಪೋಡು ಒಂಜಿ ತವ ಬೆಚ್ಚವರದಿತ್ತೆ ಮೀಡಿಯಂ ಫ್ಲೇಮಡು ಅವು ಬೆಚ್ಚಾತಂಡು ಐಕ್ ಒಂಜಿ ತುಂಡ್ಯಾನ್ ಬಟರ್ ಪಾಡೋದಿಲ್ಲ ಬಟರ್ ಇಜ್ಜಂಡ ಎಣ್ಣೆಲ್ಲ ಯೂಸ್ ಮಲ್ಪೊಲಿ ಪಂಡ ಎಡ್ಡೆ ಫ್ಲೇವರ್ ಬರ್ಪುಂಡು ಪಂದಾತೆ ಬಟರ್ ಒಂತೆ ಯಾನು ಇತ್ತೆ ಎಗ್ ಮಿಕ್ಸಿಂಗಿನ ನೆಕ್ ಪಾಡೊಂದುಲ್ಲ ഞാൻ റെഡ് ബ്രെഡ് സ്ലൈസിന് തമ്മിത്ത് ಇಂಚದ್ದಿ ಒಂದುಲ್ಲ ಈ ನಿಮಿಷ ಪಾರ್ದಿನ ಆಮ್ಲೆಟ್ ಬ್ರೆಡ್ ದೊಟ್ಟಿಗೆ ಫ್ರೈ ಆವಾಡು ಇಂಚ ಫ್ರೈ ಆಯ್ ಬೊಕ್ಕ ಬ್ರೆಡ್ ಕರೆಕ್ಟ್ ಒಂದು ಶೇಪ್ ಪಸರಡು ಶೇಪ್ ಪಸತ್ತಂಡ ಶೋಕ್ ತೋಜುನ್ ಪಂದಾತೆ ರೆಡ್ ಸೈಡ್ ಇಡ್ಲ ಇಂಚ ಕರೆಕ್ಟಾಗಿ ಪಸರಡು ಈ ಥರ ಯಾನಿತ್ತೆ ಈ ಬ್ರೆಡ್ದ ಮಿತ್ತು ಒಂಜಿ ಸ್ಲೈಸ್ ಚೀಸನ್ನ ಈ ಥರ ದೀವೊಂದುಲ್ಲ ಒಂತೆ ಮಯೋನೈಸನ್ನ ಐತ ಮಿತ್ತು ಇಂಚ ಪಾಡೊಂದುಲ್ಲ ಜಸ್ಟ್ ಒಂಜಿ ಸ್ಪೂನ್ದಾತು ಯಾಂಡು ಮಯೋನೈಸ್ ಮತ್ತು ಒಂದೇನು ಮೆತ್ತ ಮಿತ್ತ ಈ ಥರ ಪಾಡೋಡು ಥರ ಒಂದು ನಿಮಿಷ ಫ್ರೈ ಮಲ್ಪುಗ ಟೂ ಲಿಟೆಡ್ ಏತ್ ಈಸಿ ಆದ 5 ಮಿನಿಟ್ಸ್ಲ ಬೊಡ್ಚಿನೆಕ್ ಬ್ರೆಡ್ ಚೀಸ್ ರೆಡಿ ಆಂಡ್ ಏತ್ ಶೋಕ್ ಆದ ಹೆಲ್ತಿ ಫುಡ್ ಒಂದು ತುಲೆ ಇದು ಶೋಕ್ ಆತ ರೆಡಿ ಆಗ್ತಂಡು